ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಕ್ಲಿ ನೀ ಪೋಂದುಲ್ಲ ಉಜಿರೇಗ್ ಗಯ ಪಂಡ ಎನ್ನ ಎಲ್ಲಿ ಅಕ್ಕನ ಬಯಕೆ ಅಂಚ ಅಲ್ಲ ಇಲ್ಲಕ್ಕೆ ಪೋಂದುಲ್ಲ ಬೆಳ್ತಂಗಡಿ ಟು ಉಜಿರೆ ಅಂಚ ಮಕ್ಕಳು ಮತ್ತೆ ಬೀಳ್ಕೊಡಿಗೆ ಮಾಡ್ತಾರೆ ಅಲ್ಲೇ ಮೂಲು ಚುಟ್ಟಿ ರೆಡಿ ಆತಲು ತುಟ್ಟಿ ರೆಡಿ ಆತಲು. ಹಾಯ್ ಮಂಪ್ಲೆ ತುಟ್ಟಿ. ಹಾಯ್ ಮಂಪ್ಲೆ. ಹಾಯ್ ಮಂಪ್ಲೆ. ಹಾಯ್ ಮಂಪ್ಲೆ. ಹಾಯ್ ಮಂಪ್ಲೆ. ಹಾಯ್ ಮಂಪ್ಲೆ. ಅಲ್ಲ ಅಜ್ಜರ್ ಬರ್ತಾರೆ ಅಜ್ಜರೇ. ಅಲ್ಲೇ ಮೂಲು ತುಟ್ಟಿ ಗಾಡಿ ಕೆಳಗೆ ಹಾಕ್ಬಾ. ಸಂಜಿ ಪಾಲು ಮಾತ್ರ ಒರಿಜಿನಲ್ ಅಂಚ ಇದಾಡಿ ಗಾಡಿ ಬೈದನು ಸಾತೊಂದುಲ್ಲ ಅಲ್ಲೇ ತಿಂಡಿ ಮತ್ತೆ ಅವಲೆ ಉಂಡಿಗೆ ಹಂಚಿನ ಅಲ್ಲೇ ಪೋದು ತಿನ್ಪುನು. ಮತ್ತೆ ಕುಲುದಿರು ಉಲೈ ಮುಳು ಕುಲುದನ. ಹಾಯ್ ಮಲ್ಪಲೆ ತುಕ ಮಾತೆಲ್ಲ ಹಾಯ್ ಪೂರ ಆಂಟಿ ಜಾಕ್ಲಿ ಮತ್ತೆ ಕುಲುದೇರು ಪಿದಡ್ನ ತೋಜ್ಜಿ ಮಕ್ಕಳು. ಹಾ ದುಂಪದ ಬಲಿ ಗೊತ್ತಜ್ಜಿ. ಇನಿ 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 ಏಪನ್ ಗೊತ್ತಿಜ್ಜಿ ಮಲ್ಲ ಇಜ್ಜಿನಿ ಎನ್ನ ಶಾಲೆ ತೂಲೆ ಪಿದಾಡಿ ಅಂಕಲ್ ಒಂದು ಸೆಕೆಂಡ್ ಟ್ರಿಪ್ ಉಂಡು ಕೆಲವು ಬೈಜ್ಜರ್ ನನ್ನ ಬರೋಡಕ್ಕೆ. ಹೋಸ್ ಕೊರ್ಪಲ್ಲ ಮಂಗಲಿಕ ಮಂಗಿದಿ ಉಜಿರೆ ಉಜಿರೆಗೆ ಭತ್ತ ನೆಮ್ಮೂಲು ಜನಾರ್ದನ ಭತ್ತ ಮಂಗಿ ಒಂದು ಅಡ್ಡ ಅನ್ನೊಂದು ಜಪ್ಪುಂತಲಿ ಈಟಿಯಲ್ಲಿ ಟಿ ಏತು ಜನ ಭತ್ತ ಪಾತೆರು ಪಕ್ಕಡಿ ಹಿ ಇದು ಮಲ್ಪುನತ್ತ ಪನ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಬನ್ನ ಮಕ್ಕಳ ಚಾನಲ್ ಸಬ್ಸ್ಕ್ರೈಬ್ ಬಂದು ಎನ್ನ ಚಾನಲ್ ತಪ್ಪಿದಾರ ಪನ್ನ ಶ್ರುತಿ ಲಾಕ್ಸ್ ಶ್ರುತಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಭತ್ತ ಈ ದಾದ ಸೆಕೆ ದಾದ ದೊಂಬು ದೊಂಬು ಗೈಸ್ ದೊಂಬು ದೊಂಬುಡು ಕರಂಚಿನು ಸನ್ಸ್ಕ್ರೀನ್ ಪೂರ ಬಾಜೋಡು ಪಾಡೋಡು ಮಾತೆಲ್ಲ ತುಂಬ ಪತ ನಿಮಿಷ ಹಾಲ್ ಬಾಡ್ರೆ ಅಮ್ಮ ಹಾಯ್ ಪಲ್ಲೆ ಇಟ್ಟೆ ಪೋಯಿ ಅದಿ ಮುಖಲಂಜಿ ಒಯ್ಟದಿ ಸಾಗಿ ಅಲ್ಲದ ಎದುರು ನೆಟ್ಟೆಲ್ಲ ಪೂರ ಸುರುಕು ತಿಂಡಿ ಮಲ್ಪೊಡು ತಿನ್ನಿ ಮಂತದ್ದು ಕುಲೋನುಡು ಅವಾಗ ಫುಲ್ ಎನರ್ಜಿ ಬರ್ತದೆ ಎನರ್ಜಿ ಅಂದು ಬೊಕ ನಲ್ಪೊಡಿ ಅಂದಂದು ಲಾಗ ಲಾಗ ಲಾಗಡ್ ಲಾಗ ಅಮ್ಮ ಹಾಯ್ ಪಲ್ಲೆ ಕರೆಕ್ಟ್ ಹೊಲ ಆಯ್ತದ ಪಂಡ ಹೊಲ ಆಯ್ತದ ಅಲ್ಲಮ್ಮ ಇಲ್ಲದ ಪಿಂಕಿ ವೆಲ್ಕಮ್ ಅಂತಾರ ಈತ ಜನ ಇತ್ತ ಒಂಜಿ ಒಂಜಿ ಟ್ರಿಪ್ ಡಿ ಅಲ್ಲೇ ಮುಳ್ಟೊಟ್ಟಿ ಭತ್ತ ಬಾರಿ ಶೋಕ್ ಮಾತ ಮಲ್ದಿರು ಡೆಕೋರೇಷನ್ ಅಕ್ಕ ಇಲ್ಲಿ
ನಾಡಿದ್ದು ಮದುಮಗ ವ್ಲಾಗ ಹಾ ಇದು ವ್ಲಾಗ್ ಇಡ್ಲೆಪ್ಪು ಮಾತಿರಲ್ಲ ಮದ್ಮೆಗೆ ಬಲೇನು ಮದ್ಮೆಗೆ ಮಾತು ಬಲಿ ಏ ಪಾಪನು ಮೇ 4 ಮದಿಮೆ ಓಲೋ ಮದಿಮೆ ಪುತ್ತೂರು ವಿಶ್ವಕರ್ಮ ಮಾಡಿ ಆಶೀರ್ವಾದವೇ ಉಡುಗೊರೆ ಪನು ಹುಡುಗರೇ ಆಶೀರ್ವಾದ ಹುಡುಗರ ಇದ್ದಿಂದ ಎಂಟ್ರಿ ಇಜ್ಜಲ್ಲಿ ತುರುಕಿಯಲ್ಲಿ ಚಕ್ ಮಾಡ್ತದ ಬಕ್ಕ ತೂಲೆ ಗಾಯ್ಸ್ ತೂಲೆ ಇಂಜಿನಾಗ್ಲ ಒಳ್ಳೆ ಅದ ಮೂಲ ಕ್ಯಾಮರಾಮ್ಯಾನ್ ನಿತಿನ್ ಜೊತೆ ಯಾರಿಲ್ಲ ಯಾರಿಲ್ಲ ಒಬ್ಬನೇ ಬತ್ತಿ ಬೆಟ್ಟಿಗೆ ಸುರು ಹಾ ಅದಲ್ಲೊಂಜಿ ಪಂಜಿದ ಕಿನ್ನಿ ಜ್ಯೂಸ್ ಉಂಟು ಗೈಸ್ ಜ್ಯೂಸ್ ಎಂಕ್ಲ ಜ್ಯೂಸೆ ಪರ್ದಾತತಿ ಮಕ್ಳು ಆತ್ರಪ್ಪ ತಿಂಡಿಗೆ ಹೋದ ತಿಂಡಿಗೆ ಶುರು ಅಂದೇರು ತುಲೆ ಮಕ್ಳೇನು ಎಂಗ್ಲ ಜ್ಯೂಸ್ ಇಡಲ್ಲ ನನ್ನಲ್ಲ ಮಂಗಲಕ ತೂಲೆ ಗೈಸ್ ರಡ್ಡು ಒಂದಿರತ್ತು ರಡ್ಡು ಪತ್ತೊಂದು ಕಟ್ಟಿ ಹೋದ ಏ ಜಾಸ್ತಿ ಅಣ್ಣ ಅಂತ ಬಸ್ ಚಿಪ್ಪಡ್ ನಲ್ಲಿ ಅಡ್ಜಸ್ಟ್ ಮಾಡ್ತಂದ ಶುರು ತಾಡು ಯಾರು ಬಂದು ಎಲ್ಲಿ ಆತ ನೋಡ ಒಂಚೂರು ಓ ಒಂದು ಇಪ್ಪದೈದು ಜಿಮ್ಗೆ ಹೋದಲ್ಲಿ ಗೊತ್ತಾಪುಣ್ಣ ಅದಲ್ಲ ದಾನ ಗೊತ್ತಾಪು ತಿಂಡಿ ತಿಂಕ ಉಂಟುಲೆ ಪೊಂಜು ರಪ್ಪ ತಿಂಡಿಗೆ ಈ ಸುರುಕೆ ತಿಂಡಿ ಎನ್ನ ತಿಂಡಿ ತಿಂದಾಂಡು ಎಂಕ್ಲ ಮಾತಿರ್ನಲ್ಲ ಅಂಡು ಮೂಲಾತ ದಯಬಲ್ಲಿ ರಡ್ಡು ಸಲ ಕೊಯ್ದು ರಡ್ಡು ಸಲ ಫಸ್ಟ್ ದೈತಿ ರಡ್ಡು ಇಡ್ಲಿ ಒಂಜಿ ಅಂಬಡಿ ಪಿರ ಸೆಕೆಂಡ್ ಎಂಚು ಕಮ್ಮಿಯ ಬಂಡೆ ಫಸ್ಟ್ ದೈಟ್ ರಡ್ಡು ಇಡ್ಲಿ ರಡ್ಡು ಅಂಬಡೆ ಸೆಕೆಂಡ್ ದೈಟ್ ರಡ್ಡು ಇಡ್ಲಿ ಒಂಜಿ ಅಂಬಡೆ ಟೋಟಲ್ 4 ಇಡ್ಲಿ 3 ಅಂಬಡೆ ನಾಯಿ ಬಂದ್ರ ಬಲ್ಲಿ ನೀಗ ಸಪುರ ಹೊಡತ ಸಪುರ ಹೊಡ್ ಬಂದ ಗೈಸ್ ಬುಕ್ಕ ಇಂಚ ತಿನ್ಪುಡ ಬುಕ್ಕ ಓಡ ಸಪುರ ಪುಡ ಈಗ ಮಾತೆಲ್ಲ ಕಣ್ಣು ಬಾಡ್ಲಿ ಮೂಲೆಗೆ ಅಪ್ಪಗೆ ಸಪುರ ಕ್ಯಾಮರಾಮ್ಯಾನ್ ಜಲ್ದಿ ಫೋಕಸ್ ಕರೋ ಕಮ್ಮಿ ಇದಲ್ಲ ಕಮ್ಮಿದ ಫೋಟೋಗ್ರಾಫರ್ ಬೋರ್ಡ್ ನಿಕ್ತಂದ ಪಲ್ಲೆ ಕಮ್ಮಿ ಇದೆ ಅಂಡಲ್ಲ ಕುಶಲತ್ತು ಪ್ರೊಫೆಷನಲ್ ಇನ್ನ ಒಂದು ಇನ್ಸ್ಟಾದ ಐಡಿ
ಇನ್ಸ್ಟಾದ ಐಡಿ ಇಟ್ಸ್ ನಿತಿನ್ ನಿಕ್ ಫಾಲೋ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಐ ಫಾಲೋ ಅಂದ ಬಂದಿನಲ್ಲ ಕುಲುಕ ಸ್ಟೇಜ್ ಬಂದಿನಲ್ಲ ನೆಟ್ಟು ಕುಲುಕಲ್ಲ ಸ್ಟೇಜ್ ರುಂಚು ಕನಪು ఈరుంది ఈరు ఇది కార్తిక్ నేను వీడియో ಮಾಡ್ತಾ ಹಂಚೆ ಡಿಶುಮ್ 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 ಏನ ಟವೆಲ್ ಅಲ್ಲಿ ಇದೆಯಾ ಡಿಶುಮ್ ಇದೆಲ್ಲಪ್ಪ ನಂಗೆ ಇದು ಹ್ಯಾಂಡ್ ಓವರ್ ಟು ಯು ಎಂಗ್ಲ ಸೃಷ್ಟಿ ಹೊಸ ಹೊಸ ಕಾಲೆ ಕಲ್ತಂದಲ್ಲ ಫಿಲಮಲ್ಲ ಸ್ವಲ್ಪ ಗನ ಓ ಮಿಡಲ್ ದಾ ತುಲೆ ಗೈಸ್ ಜೋಕ್ಲೆನ್ ಪುರ ಹಾಲ್ ಮಲ್ಪುರ ಮೊಕ್ಲೆ ಇಂಚಿನಕ್ಲೆ ಜೋಕ್ಲೆನ್ ಪುರ ಹಾಲ್ ಮಲ್ಪುರ ಇಂಚ ಸಿಕ್ಕಿಯೋ ಇಂಚ ಗೊತ್ತುಂಡೆ ಅಲ್ಲ ಅಲ್ಲ ಅವು ಮಲ್ಪಿದ್ದೆ ಬ್ಲಾಗ್ ವರ್ಷದ ಪುರ ಕಲ್ಪದ ಕೊಡ್ತೀನಿ ಗೈಸ್ ಇಂಚ ಜೋಕ್ಲಿಗೆ ಪುರ ಕಲ್ಪೋನ ಮೊಕ್ಲಂಜಿನಕ್ಲಿ ಮಾತ ಇನ್ನೊಂದು ಕ್ಯಾಮರಾಮ್ಯಾನ್ ಶಿಫ್ಟ್ ಆಪ್ ನೇಪಲತ್ತಿ ಶಿಫ್ಟ್ ಆಪ್ ನಾ ಒಂದು ಅಲ್ಲಿ ಲೈವ್ ಫೋಟೋ ತೆಗ್ತಾರೆ ಕೊಡು ಕಮ್ಮಿದ ಕ್ಯಾಮರಾ ಪೋಸ್ ಕೊಡ್ತಿಂದಿಲ್ಲ ಅಲ್ಲ ವಿಶ್ವಲಕ್ಷ್ಮಿ ಬಾಲದಂದಿತ್ತು ಫೋಟೋ ಅಮೂಲ್ ಫ್ಲಾಶ್ ಬೋರ್ ಪೋಸ್ ಕೊಡ್ತಿನಟ್ಟು ಸಾರಲ್ಲ ನಮ್ಮ ಸೃಷ್ಟಿ గైస్ ఎన్న యూట్యూబ్ ఛానల్ ఉండు నితిన్ నిక్ నేను ఫాలో ಮಾಡ್ತೀನಿ ಕಂಟೆಂಟ್ ಬರ್ಕೊಡು ಪಂಡ ಇತ್ತ ಬಿಡ್ತಿರೋ ಒಂಜೆ ವ್ಲಾಗ್ ಪಿಲ್ಲೆಂಕ್ ಬಾಯ್ಕೆ ವೈದ ಅಂಚೆನ್ನ ನಿತಿನ್ ಆಚಾರ್ಯ ಯೂಟ್ಯೂಬ್ ಚಾನಲ್ ವ್ಲಾಗ್ ಚಾನಲ್ ಉಂಟು ಇನ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂಜಿ ವ್ಲಾಗ್ ಬಿಡ್ತೆ ಅವು ಏತ್ ವ್ಯೂ ಸಾತನ ಪಂಡ ಅವು ಭಯಂಕರ ವ್ಯೂಸ್ ಪೋತ್ರು ಬೋಡ ನಿಕ್ಲೆ ಚೆಕ್ಔಟ್ ಮಲ್ಪಲೆ ಬೋದು ಅವು ಎಡ್ಡೆ ಕಂಟೆಂಟ್ ಮೂಲ ರಾಸಿ ಪುಂಡಲ್ಲ ಒಂಜಿ ರಡ್ಡಿ ಜನ ಮಾತ್ರ ತೂತಿನ ಆಯ್ತು ಎಣ್ಣೆ ಇಡ್ತುಲಿ ಒಂಜಿ ಎತ್ತಿ 1 ಮಿಲಿಯನ್ ಮುಟ್ಟ ಅವನು ಬತ್ತುಂಡು ಒಂಜಿ ವೀಡಿಯೋನಿ ಖಾಲಿ ಬಿಡ್ತೀನಿ ಒಂಜಿ ವೀಡಿಯೋ ರೈಸದನೆ ಎಡ್ಡೆ ನೆನಪಗನೇ ಪಂಡೆ ಬೇಡ ಬಿಡು ಯೂಟ್ಯೂಬ್ ಬ್ಲಾಗ್ ಬಿಡು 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 ಆ ಯೂಟ್ಯೂಬ್ನ ಬಿಡ್ದು ಬಿಡಿ ಇತ್ತೆ ಎನ್ನ ನೆಟ್ಟು ಚಾನಲ್ ಐ ಬ್ಲಾಗ್ ಮಲ್ತೊಂದಿಲ್ಲಿ ಮಂಗಿ ಆನ್ಸರ್ ಮಾಡ ಆನ್ಸರ್ ಮಾಡ್ಬಿಡ್ದ ಬಿಸಿ ಫುಲ್ ಬಿಸಿ ಒಂಜಿ ನನಂಜಿ ಖಾಲಿ ಅಂಡ ದಾದ ಬಿಸಿಯಾ ಗೊತ್ತಾ ಬಿಸಿ ಉಂಡು ಚಾರ್ಜ್ ಚಾರ ರೆಸನ ಡ್ಯೂಟಿಗೆ ತೊಂದೆ ಆಂಡ ಬರೆಸದಂಡ ಇರ್ಬಾರ್ದು ಚಂಡಿ ಮನ್ಪರಾಗ ಬಾರಿ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೆ ಮಾತ ಚಾರ ನುಚ್ಚೊಂದುಲ್ಲೆ ಮೇರೆ ದನಿಗೆ ತುಲ್ಲು ತುಲ್ಲು ಎಲ್ಲ ಮದ್ಮೈ ಆಯ ಫುಲ್ ಪ್ಲಾನ್ ಪಾರ್ದೆ ಗೊತ್ತಾಂಡಿ ಇನ್ನೀತಾಯ ಒಚ್ಚಿವೆಗೆ ಶ್ರೀಕನ್ಯನಕ್ ಬೈಕಿಗೆ ಎಲ್ಲಂಜಿ ಆಯನಕ್ ಶ್ರೀಕನ್ಯ ಒರಸೊಡಿಗೆ ಸರಿ ಉಂಟು ನಿಕ್ಕು ಗೊತ್ತುಜ್ಜ ಡೆಲಿವರಿ ಆಪುಣ ಇಜ್ಜ ಅಂದ್ ನಿನ್ನ ವರ್ಷ ತಿಂಚುಂಡತ
ಆಯ್ ಸುಮಾರು ವರ್ಷದಿಂದ ಪ್ರೆಗ್ನೆಂಟ್ ಆಯ್ನ ಡೆಲಿವರಿ ಡೇಟ್ ನಲ್ಲ ಗೊತ್ತಿದ್ದೀರ ದೇವೇರು ನಾನು ಮಲ್ಲಜ್ಜಿ ಹೊಲ್ಪಾಡ್ದು ನನ್ನ ಓಲು ಹಾ ಬೆನೋಡಿಯಾ ಬೆನೋಡು ಬೆಂದ ನೆಡ್ಡೆ ಅವೀರಿಯ ಕಕ್ಕದನ ಆದಿಪ್ಪೋಡು ಕಕ್ಕೇನತ ನಿಕ್ಲೇನದ್ ಬೇಗ ಬೈದಾರದ ಏರೇ ಗೊತ್ತು ಅಲ್ಪ ಉರ್ಚಿದು ಚಾರಗ್ ಸರಿ ಸರಿ ಕ್ಲೀನ್ ನೀಟ್ ಪೂರಲ್ಲ ಒಂಚೂರು ಧೂಳಿಪರಲ್ಲಿ ಎತ್ತುಕೊರ್ಪೆ ಅಂತಾರೆ ಸ್ಯಾಲ್ರಿ ಹಾ ಈ ಒಂದು ಎಕ್ಸ್ಟ್ರಾ ಚಾರ್ಜಸ್ ನೋಡು ಹಾ ಹಾ ಒಂದು ಚಾರಿಗೆ 50 ರೂಪಾಯಿ ಬಡಿಸಿದ್ದು ಹಾ ಬಡಿಸಿದ್ದು ಈಗ ಹೇಗೆ ಪ್ಲೇಟ್ನಾಗೆ ಆಗ್ತದ ಹೇಗೆ ಗೊತ್ತಾಗ್ತದೆ ನೀನು ಮನುಷ್ಯರ ಲೆಕ್ಕ ಹಾಕ ಮನುಷ್ಯರ ಲೆಕ್ಕ ಆಗ್ತದೆ ಅದೇ ಪ್ಲೇಟಿಗೆ ಲೆಕ್ಕ ಆಗ್ತದೆ ಹಾ ಅಲ್ಲ ಒಂದೇ ಪ್ಲೇಟಲ್ಲಿ 2 ಸಲ ಬರ್ತಾರಲ್ಲ ಹಾ ಅದೇ ಯಾರು ಶ್ರೀಲತನಂತವ್ರು ಹಾ ಮತ್ತೆ ಸುಮ್ಮನೆ ಹೇಳುದು ಸಫರ್ ಆಗ್ಬೇಕು ಅಂತ ಹಾಗೆ ಅದೇ ತಿನ್ನುವಾಗ ಅವಳಿಗೆ ಮರ್ತೋಗುದು ತುಳುಟ್ಟು ಪಾತೆರಿಯಾ ದಾದ ಗಟ್ಟದಾಕ್ಲಿಕ್ಕ ಕನ್ನಡದ ಪಾತೆರೊಂದು ಇನ್ನ ಪೊನ್ನಡ ಪಾತೆರಿಯನ ಹಾ ಮೀಟಾಯಾರ ದೂರ ಇಲ್ಲಡೆ ಹೋದು ಚಾಪಡ್ದತ್ತನ ಹಾ ಏಸಲ ಅಂತ ಸುಮಾರು ಗಮ್ಮತ್ ದೂರ ಮಲ್ತಿತ್ತೇರು ಹಾ ಪಿದೈಲೆತ್ತ ಪೋಯನ ಎತ್ತ ಪೋಡಿಯಾ ದಾದ ನಿಕ್ಲೆ ಒಂಜಿ ಒರೆ ಅರ್ಥ ಮಂತ ನೋಡ್ಚ ಹಾ ಅಂಡರ್ಸ್ಟ್ಯಾಂಡಿಂಗ್ ಅವರ್ಚ 2 ಜನಕ್ಕೆ ಪುನಃ ಮಾತ್ರ ಸರಿ ಅಣ್ಣ ಇಲ್ಲದ ಪೊಣ್ಣ ಬಿಡ್ಪುಜ ಎಂಚ ಬುಕ್ಕ ಇಮ್ಯಾನ್ ಮಾತೆಲ್ಲ ತೂದಿಪ್ಪಾರು ಉಜಿರದ ಪೆಟ್ರೋಲ್ ಪಂಪ್ ಕ್ಲೋ ನಿಪ್ಪೆ ಉಲೈ ತೂಲಿಗೆ ಹೊರರ ಪಿದೈಲೆಪ್ಪೆ ಫುಲ್ಲು ಈ ವಿಡಿಯೋ ಪಾಡಿ ಅಂತ ಚಾರ್ ಚಾರ್ ಬುಕ್ ಒರೆಸೋಡು ಈಗ ಗೊತ್ತವರ್ಚ ಪೂರ ಚಾರ್ ಒರೆಸ್ಯ ಬಂದು ಅವು ಬತ್ತಿಜಿ ರಟ್ಟುಜಿ ಅವು ಸಾಲ ತೋಚೊಂದಿಜ್ಜಿ ಬೆರಳು ತೋಚೊಂದು ಆತೆ ಸುಳ್ಳು ಪಾತೆರ್ವಾ ಬೇಗಾರನ್ನು ಬಂದು ಅದು ಉಂಡ ಒಂದೊಂದು ತಲೆ ಬಾವಿ ಕೂಚಿ ತೆತ್ತಿ ಕೂಚಿ ಜಪ್ಪರಾ ತೂಲೆ ಸೃಷ್ಟಿ ಸರಿ వచ్చేనే జనం తూలే చార్ మాత ఉందాయి ఎంచండు అలా మెల్ల కెమెరా బండి ఎటుకి తెలిసిపోయాడు
50 60 60 ಹಾಂ ಬಟ್ಟಿ ನಾವು ಡಿಜೆ ಮಿಕ್ಸರ್ ಗ್ರೈಂಡರ್ ಬತ್ತಲ್ ಸ್ವಾತಿ ಬತ್ತಲ್ ಎರ್ಮೆ ಇಸ್ ಕಮಿಂಗ್ ಮೂಲು ಹೊಸ ಹೊಸ ಏಸ ಬರೋದು ನಾದ ಮಾರೆ ಆಟ ಅಲ್ಲ ಮುಲು ಬಡ್ಡಿ ಬಡ್ಡಿ ನಿದ್ರೆಜ್ಜಿದೆ ಮೋನೆ ಮತ್ತೆ ಬಾತದ ಕೂತು ಪರ್ಲೆಕ್ಕ ಮೋನೆ ತಿಡಿ ಬಾಡಿ ಬಾತದ ಚಪ್ಪಲ್ ಅಲ್ಲ ದೀಲ ಅಲ್ಲ ಅಲ್ಲ ಮೂಲ ದೀಲ ಹೆಂಗಿದೆ ಏನ ಉಜಿರ ಸೋಕಿಜ್ಜಿ ಅನ್ನಿ ತೋಜರ್ತಿ ನಿದ್ರೆ ಮತ್ತೆ ಜ್ಯೂಸ್ ಬರ್ ಸೈಕಲ್ ವೆರಿ ಯಾವ ನಿಂದೆ ನೇ ಜ್ಯೂಸ್ ಕೊಡು ಮೊಲೆ ಜ್ಯೂಸ್ ಕೊಡು ನಿದ್ರೆ ಇದ್ದಾನೆ ಮೋನೆ ಮತ್ತೆ ಬಾತದಲ್ಲಿ ಇದನ್ನೆಲ್ಲ ಗೈಸ್ ಕಾಲು ಮೋನೆ ತಿಡಿ ಜೀವನೆ ಬಾತದನು ಮೋನೆ ಬಾತದ ನಂಗೆ ಅಲ್ಲ ಜ್ಯೂಸ್ ಕೆತ್ತನು ಓ ಅಲ್ಲ ಮೊಲೆ ನೀ ಜ್ಯೂಸ್ ಬರ್ಪಣ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂಗಾರ ನಿಕ್ಲಿ ಅವಪಲ್ನೆ ಸುರುಕು ಹಾ ಅವೆಂತೆಯ ಅಲ್ಲ ಅಪ್ಪನ ಮಾಮುಂದು ಬನ್ನಿ ಅಲ್ಲಿ ಎನ್ನ ಅಣ್ಣ ಅಪ್ಪನ ಅಂಚಂಡ ಒಂದು ಎಲ್ಲ ಬ್ರೈಡ್ ಒಂದೆಲ್ಲ ಬ್ರೈಡ್ ಅಲ್ಲ ನೀವು ಗ್ರೂಮ್ ಉಳ್ಳೇದ ನಿತ್ಯು ಅಲ್ಲಿ ತಕ್ಕ ಅಲ್ಲಿ ನಲ್ಚಿ ಒಂದು ಎಣ್ಣೆ ಕೊರ್ಪಲ್ಲ ಮಂಗಲೆಕ್ಕ ಒಂದುಂಡು ರೀಲ್ಸ್ ಬರೋಂಡು ಸಾತಿ ಅವೇ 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 ಅದ ಅಲ್ಲಿ ಪನ್ಪುನ ನಿದ್ರೆ ಜನ ಮೋನೆ ಬಾತದೊಂದಿಗೆ ಇಡೀ ಬಾಡಿಗೆ ಬಾತದನ್ನು ಮೋನೆಗೆ ಮೂರನಿದ ಕುಜಾಲ ದೇವುಲು ಅಲ್ಲೇ ಮುಲು ಮೈಪು ದೇವುಲು ಅಲ್ಲಿಗೆ ಎಣ್ಣನೆ ಕೊಡೆ ಗುರ್ತ ದಿಕ್ಕದಜ್ಜಿ ಕತ್ತಲಿಗೆ ಮರ್ಚಿ ಬಲ ಅಂಚಿ ಬೈ ಬಲ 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 ಪಾತೇರ್ ಕುಜಾಲ್ ಮತ್ತೆ ಪೋಸ್ಟ್ ನಿಕ್ಕ ಒಂದು ರೆಡಿ ಮಾಡಿ ಬರತ್ತ ವ್ಲಾಗ್ ಮಾಡ್ತಂದ್ರೆ ಅಲ್ಲ ಮುಲು ಗ್ರೂಮು ಒಂದು ಬ್ರೈಡ್ ಒಂದು ಬ್ರೈಡ್ ಅಲ್ಲ ಬೇತೆ ಬೇತೆ ಏನನ್ನಿ ಉಂಟು ಯಾನೇ ಗೊತ್ತಿಲ್ಲ ನನ್ನ ಅದೇ ಮೂಲು ದೊಡ್ಡ ಬರ್ತಾರೆ ಕಪಲ್ ಹೂವಾ ಯಾರು ಎಂತ ಜರ್ನಿ ಜರ್ನಿ ವರ್ಸ್ಟ್ ಆಗಿತ್ತು ಅಂಡ್ ಅವ್ರಿಗೆ ಪಂಡಲ್ 2:30 ಗಂಟೆ 10 ಗಂಟೆக்குள்ள ಗ್ಯಾಲೆನ್ನಿಯೇ 12:30 ಕೆತ್ತರೆ ಬಟ್ ಆ ಪೂರ ಸುಳ್ಳೆ ಪಂಪು ಎಷ್ಟು ಗಂಟೆ ಆಗಿತ್ತೆ 12 ಅಲ್ಲಿ ಗೊತ್ತುಂಟಾ ಈ ಟೈಮ್ ಫುಲ್ ಸ್ಪೀಡ್ ಬರ್ತೀವಿ ಜನ ಇಪ್ಪು ಜರ ಬರ್ತೀರಾ ಅಂಡ ಉಜ್ಜಿದ ಸ್ವಲ್ಪ ಮಾತ್ರ ಮೇಲಾನೆ ಬರ್ತದೆ ಆ ರೋಡ್ ಅವನದ ಕಟ್ಟೋಡು ಫ್ಯಾನ್ ಬಂತು ಸೆಕೆಟ ಮದುವೆಗೆ ಬಲೆ ಬೇ ಏತಿಗ್ಯಾ
ಬಾಂಡ ಸುರು ಹಾಲ ಮದ್ದಿಂದ ಕಾಲೇಜ್ ಗೊತ್ತು ಬರ್ತನೆ ಅನ್ಬಾರ್ದು ಬ್ಲಾಕ್ ಮೇಲ್ ಬಂತಂದ್ರೆ ಷಷ್ಠಿ ಈ ಬಾಬಾನ ஆணி வளமணி யூடியூப் சேனல் த ஓனர் ಪರೊಂದಿಲ್ಲ ಯೂಟ್ಯೂಬ್ ಚಾನಲ್ ದ ಓನರ್ ರೀಲ್ಸ್ಗೆ ರೆಡಿ ಆಗ್ತಲ್ಲ ಒಂಜಿ ರೀಲ್ಸ್ ಆಂಡೈತೆ ಕೊಡೊಂಜಿ ರೀಲ್ಸ್ ಪ್ರಾಕ್ಟೀಸ್ ಮಾಡ್ಕೊಂಡ್ರೆ ಹಾಯ್ ಗೈಸ್ ದಾಲೇಜ್ ಹೊರ ತಾಂಡ್ ರೀಲ್ಸ್ ಮತ್ತೆ ಫುಲ್ ಪ್ರಾಕ್ಟೀಸ್ ಮತ್ತೆ ಬಚ್ಚಿನ ಗೊತ್ತಾನೆ ಫುಲ್ ಬೇಗಾರನೆ ಫುಲ್ ಬೇಗಾರ ಒಂದೊಂದು ಫುಲ್ ಮೇಕಪ್ ಲಾಗ್ ಅಲ್ಲ ಸೆಕೆಂಡ್ ಆವೆ ಅಲ್ಲಿ ಒತ್ತಿದ್ದು ರೆಕಾರ್ಡ್ ಮಾಡ್ತಾರೆ ಮರತ್ತಿನ ಪಿರ ಹೀಗೆ ಬಲ್ತಂದಿಲ್ಲ ಫುಲ್ ಫ್ಯಾನ್ಸ್ ಫುಲ್ ಎಂಕ್ಲ ಡ್ಯಾನ್ಸ್ ಫುಲ್ ಫ್ಯಾನ್ಸ್ ಒಂದು ಕೊರಿಯೋಗ್ರಾಫರ್ ಎಂಕ್ಲ ಕೊರಿಯೋಗ್ರಾಫರ್ ಕಮ್ಮಿದ ಕೊರಿಯೋಗ್ರಾಫರ್ ಮಕ್ಕಳಿಗೆ ಎತ್ತು ಮಾಡದ ಅರ್ಥನೇ ಎತ್ತು ಶೂಟ್ ಕಾರಣ ಪೂರ ಇಲ್ಲ ಮೇನ್ ಅದನ್ನ ಮೀಶೋದ ಕೊರಿಯೋಗ್ರಾಫರ್ ಇತ್ತನೆ ಈ ಯೂಟ್ಯೂಬ್ ಲೈವ್ ಸಿಟಿ ಲೈವ್ ಲೈಕ್ ಬರ್ತೀನಿ ನಲ್ಲಿ ಟ್ಯಾಲೆಂಟ್ ಬೋರ್ಡ್ ಮಲ್ಟಿ ಟ್ಯಾಲೆಂಟ್ ಗಾಳಿಗೆ ತಂದಿಲ್ಲ ಆಕ್ಸಿಜನ್ ಕಮ್ಮಿ ಆದ್ರೆ ಸ್ಟೆಪ್ ಆದ್ರೆ ಒಂದು ಆಕ್ಸಿಜನ್ ಕಮ್ಮಿ ಆಗುತ್ತೆ ರಾಪಲಕ್ಕೆ ಇದ್ದಲ್ಲ ಇಂಥ ಗಾಳಿಗೆ ರಾಪಲ್ಲ ಒಂಚೂರು ಸ್ಪೀಡ್ ಇಡೋದು ಅದಕ್ಕೆ ರಾಪಲ್ಲ ಜೋಕ್ಲೇಗಿ ಆಂಟಿ ನಾಕ್ಲೆಗ ಮಾತೆಲ್ಲ ಗೂಡ್ಸ್ ಮಾಡ್ತಾರೆ ಶ್ರುತಿಗೆ ತೊಂದು ಬಿಡಿ ಅನ್ಕೋ ಪಂಡಿಜಿನ್ಲ ಪೋತ್ಕೋಲ್ಲ ಮಾತೆಲ್ಲ ಫೋರ್ಸ್ ಜಸ್ಟ್ ಪಾತ್ರ ಆಲೆ ಅತತ್ ಆಲೆಕ್ಕೆ ಏನಂದು ಹೋಯ್ ದೆಪ್ಪೋಡ ಎಡಿಟ್ ಮಲ್ಪು ಎಡಿಟ್ ಎಲ್ಲ ಇನಿ ಮಲ್ಪು ಗ್ಯಾನ್ ಲಕ್ಕಲ್ಲು ಅಂದು ಅತ್ ಎಡಿಟ್ ಗ್ಯಾನ್ ಲಕ್ಕಲ್ಲು ಅಂದು ಇನಿಯ ಮಲ್ಪು ಎಡಿಟ್ ಹಾಂ ಬಾಲೆ ಫೈನಲಿ ಇದೇ ಬತ್ತೇರು ಗಂಟೆ ತಂದ್ಯಾ ಸರಿಯಾಗಿ 1:25 1:25 ಆಯ್ತು 26 ಆಯ್ತು 1:26 ಪರವಾಗಿಲ್ಲ 20 ಥ್ಯಾಂಕ್ ಯು ಈಗ ದೇವರೆಡ್ಡ ಪೊಣ್ಣನ್ ಬರಡು ಒಂದು ಮೊಲ 2ನೇ ಸಲ ತವನಸ್ತು ಎಂಕ್ಲ ಹೊರತ್ತಾತ ಜಾಲ 2ನೇ ಸಲ ಹೊರತ್ತಾನೆ 2ನೇ ಸಲ ಶ್ರೀನಾಥ ಏ ಸಲ ಮನಸ್ಸು ಸುಳ್ಳೆ ಪನ್ಪನೆ ಮೋಲು ವ್ಲಾಗ್ಗೆ ಅಲ್ಲ ವ್ಲಾಗ್ ಮುರುಪುನ ಸುಳ್ಳೆ ಎಲ್ಲ ನಿಜ ಆಯ್ತಾ ಎಲ್ಲ ನಿಜ
ಪ್ರಪಂಚವೇ ಸುಳ್ಳು, ನನ್ನ ವ್ಲಾಗ್ ಮಾತ್ರ ನಿಜ. ಇದರ ವ್ಲಾಗ್ ಇದು ಹೆಸರು ಚೇಂಜ್ ಮಾಡುವ, ಸತ್ಯ ಹರಿಶ್ಚಂದ್ರ ವ್ಲಾಗ್ಸ್, ಶ್ರುತಿ ಆಚಾರ್ ವ್ಲಾಗ್ಸ್ ಹೋಗಿ ಸತ್ಯ ಹರಿಶ್ಚಂದ್ರ ವ್ಲಾಗ್ಸ್. ನಸಾತ್ ಪುದ್ದಾರ ನಿನ್ನ ಪುದರ್ ಎಡ್ಡುಂಡು ಎನ್ನ ಪುದರತ್ತಿ ಅನ್ಪೂರ್ಣ ಪುದರ ಯಾ ಅವೇ. ಸೊ ಇನ್ನಿಡ್ದು ಬುಕ್ಕ ಶ್ರುತಿ ಆಚಾರ್ ವ್ಲಾಗ್ಸ್ ಇರ್ದು ಹರಿಶ್ಚಂದ್ರ ಸತ್ಯ ಹರಿಶ್ಚಂದ್ರ ವ್ಲಾಗ್ಸ್ ಬಂದು ಇನ್ನು ಮರುನಾಮಕರಣ ಪುನರ್ನಾಮಕರಣ ಹೆಂಚಿನ ಪಾತಿರುವಲ್ಲ ನಾಲಯ ಮಗುರುಜಿ ಮುಗ್ಲೇದು ಪುನರ್ನಾಮಕರಣ ಆಗ್ತಾ ಉಂಟು. ಮಲ್ಲ ಮೆಕ್ಕಿದ ಮೊಬೈಲ್ ಮಿಸ್ ಆನಿಗೆ ಗುಲ್ತೊಂದಿಲ್ಲ ಚಿಕನ್ ತಿಕ್ಕಿನ ಹೋಲಿತ್ತು ಅಲ್ಲಿ ಬನ್ನಿ ತಿಕ್ಕಿನಂದು ಮೊಬೈಲ್ ತಿಕ್ಕಿನಿಗೆ ಶೇ ಹೆಂಗ ಚೂಲ ಖುಷಿ ಟಿಪ್ಪರ ಫೋಟೋ ಶೂಟ್ ಮತ್ತೆ ಬಂತೊಂದಿಲ್ಲ ಕ್ಯಾಮ್ರಾಮನ್ ಮತ್ತ ಫೋಟೋ ಶೂಟ್ ಬಾಡ್ಡಿ ಬಳ. ಇವತ್ತಿನ ದಿನ ಹೇಗೆ ಆಯ್ತು ಹೇಳು? ಸೂಪರ್. ಅಷ್ಟೇಯಾ? ಅಷ್ಟೇ. ನಗ್ಬೋದು. ನಾವೆಲ್ಲ ಹೊರಡ್ತಾ ಇದ್ದೇವೆ, ಮುಗೀತು ಇವತ್ತಿನ ಫಂಕ್ಷನ್. ಎಲ್ಲ ಹತ್ತಾ ಇದ್ದಾರೆ, ಟಿ ಬರ್ತೊಂದಿಲ್ಲ ಮಾತೆಲ್ಲ ಬಿದಾಡ್ನ ನಾನು. ಅದೇ ಪೂರ ಪೂಜೆ ಒಂದಾರೆ ಎಂತ ಪೂರ ಚೀರ ಉಂಡು ಎಲ್ಲ ತಿಳಿ ಎಲ್ಲ ತಿಳಿ ಎಲ್ಲ ತಿಳಿ ಪೂರ ಚೀರ ಉಂಡು ಇವತ್ತಿನ ದಿನ ಹೇಗಾಯ್ತು? ಅಷ್ಟೇಯಾ? ಎಂಚಾಂಡ್ ಮನಸ್ಸೆಂಚೆತ್ತುಂಡು ಸೂಪರ್ ಇತ್ತುನಾ? ಅಪ್ಪಗೆಂಚ ಎತ್ತುನ ಫಸ್ಟ್ ಕ್ಲಾಸ್ ಆತನ ಈಗಲೇ ಮಗಲ್ಲ ಅಲ್ಲ ಲೆತ್ತ ಉಪಚಾರ ಲೆತ್ತಲೆ ಲೆತ್ತಲೆ ಟಾಟಾ ಬನ್ನು ಶ್ರೀಕನ್ಯ ಟಾಟಾ ಅನ್ಪು ಫೈನಲಿ ಬಿದಾಡಿಯ ಎಂಜಾಯ್ತು ನೆನ್ನಿತ ದಿನ ಮಾತಿರ್ಲ ಬಲ್ಲೆ ಸೂಪರ್ ಇತ್ತಿನ ಬುಕ್ಕ ಬೇತೆ ರೀಚ್ ಆಯ ಗೈಸ್ ಇಲ್ಲಡೆ ಬತ್ತ ಇಲ್ಲಡೆ ಬತ್ತದು ಮಕ್ಕಳನ್ನೇ ತೂಪುನ ಇಲ್ಲಡೆ ಬತ್ತದು ಒಂದು ಪುಜ್ಜೆ ಒಂದು ಕಂಜಿ ಒಂದು ಕಡ್ದವೆ ಪೊಣ್ಣು ಗುಟ್ಟ ತಿಕ್ಕಂದೊಂಚೂರು ಎಂತದ ಚಡ್ಡಿ ಮೋನು
ಬಂದ್ವಾ